ಉಂಡು. ಸಾನ್ನಿಧ್ಯ ಅಡಿತಿಚ್ಚಿ ಅಪ್ಪೆ ಉಳ್ಳಾಲ್ತಿಗೆ ತರೆ ತಗ್ಗಾತ್ ಆಮೇಟ್ ತೋಂಡಿತ್ತಂಡ ಆ ಇರುವೆರು ಉಳ್ಳಾಕ್ಲೆ ಮಲರಾಯೆ ಜುಮಾದಿ ದೈವಳು. ಬಾರಿ ಪೊರ್ಲುದ ಒಂಜಿ ಜಾಗೆ ನಮ್ಮ ಈ ಕೆದಿಲದ ದೇವಿ ನಗರದ ಮಣ್ಣು. ದಾಯ ಪೊರ್ಲು ಪಂಡ, ಈ ಮೇಟ್ ಅಪ್ಪೆ ಉಳ್ಳಾಲ್ತಿ ಕೊಲ್ಲೇರು, ಆ ಮೇಟ್ ತೋಂಡಿತ್ತಂಡ ಇರುವೆರು ಉಳ್ಳಾಗಲೆ ಮಲರಾಯೆ ಜುಮಾದಿನ ಸಾನ್ನಿಧ್ಯೋಡು. ಮೂಲ್ಪ ಒವ್ವ ಒಂಜಿ ಕಾಲಡು ಎಂಚಿನ ಒಂಜಿ ಘಟನೆ ಆವೊಂದಿತ್ತುಂಡು. ಅಪಗ ವಾ ಒವ್ವ ಒಂಜಿ ರೀತಿದ ಒಂಜಿ ವ್ಯವಸ್ಥೆ ಆವೊಂದಿಪ್ಪಿನ ಪೊರ್ತುಡು ನಮ್ಮ ಊರ್ದ ಸಮಾಜದಗ್ಲು ಮಾತ್ರ ಒಟ್ಟು ಸೇರಡು, ಆ ಮುಖೇನವಾತು ಒಂಜಿ ಭಜನಾ ಸಂಘ ಕಟ್ಟೋಡು. ಇನಿ ಖಾಲಿ ಒಂಜಿ ಪಂಡ ಒಂಜಿ ಮೇಲ್ಛಾವಣಿ ಮಾತ್ರ ಪಾಡ್ದಿತ್ತಿನಂಚಿನ ಒಂಜಿ ಈ ಮಂದಿರ ಇನಿಕಾನಾಗಿ ಈತ್ ಮಲ್ಲೆಡ ಆತಣದು ಪಂಡ, ಖಂಡಿತವಾಗ್ಲ ತುಳು ಸಂಸ್ಕೃತಿ, ತುಳು ಆಚಾರ ವಿಚಾರ ಈ ಕೆದಿಲ ಮನ್ನದ ದೇವಿ ನಗರದ ಮಣ್ಣು ಉಂಡು ಬನ್ನಿರ ಭಾರಿ ಪೊರ್ಲದ ಆಸನ. ತಾಯಿ ಪಂಡ, ಇನಿ ನಮ್ಮ ದೇವಿ ಭಜನಾ ಮಂಡಳಿದ ವಾರ್ಷಿಕೋತ್ಸವದ ಬಾರಿ ಪೊರ್ಲದ ಒಂಜಿ ಲೇಸನ್ ಇನಿ ದೆತ್ತಿ ಒಂದಿರೆ. ಈ ಲೇಸಡೆ ಐನ ವರದಿ ಒಂಜಿ ವರ್ಷಗು ದಾದಾಪುಂಡು ಪಂಡದೆ ಪಂಡ, ನಮ್ಮ ಭಜನಾ ಮಂಡಳಿಡು ಒಂಜಿ ವರ್ಷಗೊರ ದಾದಾಪುಂಡು ಪಂಡದೆ, ಅವೇನ ಒಂಜಿ ವರದಿ ಕೊರ್ನಂಚಿನ ಒರಿ ಮಲ್ಲ ಪೆರಿಯ ವ್ಯಕ್ತಿ ನಮ್ಮಾರು. ದಾಯಪಂಡ ಎಂಕ್ ಐಟೆ ತೆರಿದು ಬತ್ತನು ಎಂಚ ಪಂಡ, ಈ ದೇವಿ ನಗರ ಭಜನಾ ಮಂಡಳಿತ ಐಟು ಪೆರಿಯಕ್ಲ ಎಲ್ಲೆಲ್ಲ ಜವನರೇನು ಒಟ್ಟು ಒಯ್ತು ಅಂತು ನಿಗಲ್ ನಮ್ಮ ಸಂಸ್ಕೃತಿನ ಒರಿಪವಡು, ದೇವಿ ನಗರದ ಮಣ್ಣಿಡ ನಮ್ಮ ದೇವಿ ಅಪ್ಪೆನ ಕುಲ್ಲಾದೆ ಅಕ್ಲೆಗ್ ವರ್ಷಗೊರ ನಮ್ಮ ವಾರ್ಷಿಕೋತ್ಸವ ಅಲ್ಪ ಸತ್ಯನಾರಾಯಣ ಪೂಜೆ ಮಲ್ಪವಡು ಪನ್ಪಿನಂಚಿನ ಮಲ್ಲ ಪೊಲಬು ದೀವಂತೀನಿ ಮಲ್ತೊಂದು ಬತ್ತಿನಂಚೆ. ಈ ಮಲ್ಲ ಕಜ್ಜೋಡು ಪಾಲ್ ಪಡೆಯಿನ ಮಾತ ಎನ್ನ ತುಳು ಅಪ್ಪೆ ಜೋಕ್ಲೆಗ್ಲ ಎನ್ನ ಪೊರ್ಲು ಒಳಿಗೆದ ಉಡಲ್ ದಿಂಜಿನ ಸೊಲ್ಮೇಲಿನ ಸಂದೈತ ಮಲ್ತೊಂದು. ಮಿತ್ತ ಚಾವಡಿ ತಿಂಚಿ ಮಾತಾ ಗುರುಕರ್ಲೆ, ಅಂಚನೆ ತಿರ್ತ ಚಾವಡಿ ತಿಂಚಿ ಮಾತಾ ಈ ಊರ್ದ ತುಳು ಅಪ್ಪೆನ ಮೋಕೆದ ಜೋಕುಲೆ. ಇನಿ ಒಂಜಿ ರೀತಿದ ತುಳು ಭಾಷೆಗೆ ಅಸ್ತಿತ್ವನೇ ಇಜ್ಜಿ ಎಂದು ಪನ್ಪಿನಂಚಿನ ಒಂಜಿ ಮಲ್ಲ ಒಂಜಿ ಕೊರತೆ ಕಾಡೊಂದುಂಡಿನಿ. ನಮ್ಮ ಮಣ್ಣದ ಸಂಸ್ಕೃತಿ ಒವ್ವುಂಡ ಅದ ನಮ್ಮ ಮಣ್ಣದ ಒವ್ವು ಆಚಾರ ವಿಚಾರಲುಂಡ, ಅವು ಇನಿ ನಮ್ಮ ಅಜ ತತ್ತೊಂದು ಪೋವೊಂದುಲ್ಲ. ಇನಿ ಅಜ ತಪ್ಪುಡುಂದು ಪಂಡ ಐಕ್ ಕಾರಣೀಕರ್ತರೇರೆ ನಮನೆತೆ. ಅಂಚಿನ ಅಜ ತತ್ತೊಂದು ಬರ್ಪುನಲ್ಪ ನಮ್ಮ ಅವೇನೆಂಚ ಸರಿ ಮನ್ಪೊಲಿ ಪಂಡದ ನಮ್ಮ ಆಲೋಚನೆ ಮಲ್ತೊಂದಿಪ್ಪಿನ ಪೊರ್ತುಡು ನಮಕ್ ಉಂಡಾಯಿನಂಚಿನ ಒಂಜಿ ಎಲ್ಯ ಜವನೆರ ಕೂಟ ಅವು ಜೈ ತುಳ್ನಾಡು. ಆ ಜೈ ತುಳುನಾಡು ಕೂಟ ದಾನೆ ಮಲ್ತೊಂದಿತ್ತ ಉಂಡು ಪಂಡ, ನಮ್ಮ ತುಳು ಲಿಪಿ, ತುಳು ಭಾಷೆ ಬರಂದಿನಕ್ಲೆಗ್ ತುಳು ಭಾಷೆನ ಕಲ್ಪವನ ಅವೇನು ಬೋಡಂಟ್ಲ ಆ, ಆ, ಸಾಮಾಜಿಕ ಜಾಲತಾಣದ ಮುಖಾಂತರ ಅದನ್ನ ನೇರವಾದ ಆ ಜೋಕ್ಲೆಗ್ ಕಲ್ಪವನಂಚಿನ ಈ ಮುಖೇನವಾತೆ ನಮ್ಮ ತುಳು ಭಾಷೆ, ನಮ್ಮ ತುಳು ರಾಜ್ಯಡ್ ತಿಂಚಿ ತುಳು ಲಿಪಿನ, ತುಳು ಭಾಷೆನ ನನೊರಿಯಗ್ ಕಲ್ಪವಡು. ಈ ಮುಖೇನ ನಮ್ಮ ಇಡೀ ತುಳು ರಾಜ್ಯ, ತುಳುನಾಡು ಎಂಚ ಪರಕಾಲಡಿತನ ಅವೇ ಪ್ರಕಾರ ನನೊರ ನಮ್ಮ ತುಳು ಲಿಪಿ ನಮ್ಮ ಈ ಮಣ್ಣುಡು ಒರಿಯುಡು ಪನ್ಪಿಂಚಿನ ಒಂಜಿ ಧ್ಯೇಯ ವಾಕ್ಯದೊಟ್ಟಿಗೆ ನಡತೊಂದುಂಡು ಜೈ ತುಳುನಾಡು ಪನ್ಪಿನಂಚಿನ ಸಂಘಟನೆ. ಇನ್ನೇಗ ಭಾರಿ ಖುಷಿಯ ಒಂದುಂಡು ಜೈ ತುಳುನಾಡು ಸಂಘಟನೆ. ಯಾಲ್ನ ಒರಿ ಪದುಕೆರೆ ಪಂಡದೆ, ಇನಿ ಅನೇಕ ನಮ್ಮ ಪದುಕೆರೆ ನಕ್ಲು ಮೂಲ ಬತ್ತೇರೆ. ದಾಯ ಪಂಡ ಓಲ ಎಂಕ್ಲು ಏತೇತೋ ದೂರ ತಕ್ಲು ಓರಿ ಉಲ್ಲೇರ್ ಮುಲ್ಪ ಬಾಳಿಲದಾರ. ಯಾನು ಪಡುಮಲೆ ಪಂಡ ಕರ್ನಾಟಕ ಕೇರಳದ ಗಡಿ ಭಾಗದ ಬತ್ತಿನಾಯೆ. ಇಂಚೆ ಮಾತ ಪದುಕೆರ್ ನಕ್ಲ ಈ ಜೈ ತುಳುನಾಡು ಸೇರ್ ನಕ್ಲ ಮಾತೆರ್ಲ ಒಂಜೆ ಧ್ಯೇಯದ ಅದ ಪಂಡ, ಈ ತುಳು ಲಿಪಿ, ತುಳು ಭಾಷೆ, ತುಳು ಆಚಾರ ವಿಚಾರ, ತುಳು ಸಂಸ್ಕೃತಿನೇ ವಾ ನಿಟ್ಟಿಡು ನಮ್ಮ ವಾ ನಿಲೆಟ್ಟು ಒರಿಯೋಲಿ, ಎಂಚಿನ ಅಜತತ್ವೊಂದುಂಡ ಅವೇನು ನಮ್ಮ ಸರಿದಾರಿಗೆ ಸಾದಿಗೆ ಎಂಚ ಕನವಲಿ ಪಂಡದ ನಮ್ಮ ಮಲ್ಪನಂಚಿನ ಒಂಜಿ ಮಲ್ಲ ಬೇಲೆ ಜೈ ತುಳುನಾಡವಡು. ನಿಕುಲು ದಯ ಮಲ್ತ ನಿಕುಲು ಮಾತೆರ್ಲ ಅಂಚಿತ್ತಿನ ಒಂಜಿ ಆ ಜೈ ತುಳುನಾಡದಂಚಿನ ಸಂಘಟನೆಗೆ ಒಂಜಿ ಜೋರಾಯಿನ ಒಂಜಿ ತಾಟಿ ಕೊರ್ದು ಮಾತೆರ್ಲ ಒಂಜಿ ಎಟ್ಟೆಪ್ಪುದ. ಇನಿ ತುಳು ಲಿಪಿ, ತುಳು ಭಾಷೆ ನಿನ್ನ ಬಗ್ಗೆ ಪಾತ್ರ ಪಂಡ ಅವೇತೋ ಉಂಡು. ದಾಯ ಪಂಡ ನಮ್ಮ ತುಳು ಭಾಷೆದ ಬಗ್ಗೆ ನಮ್ಮ ತೆರಿಯನೋಡು ಪನ್ನಗನೆ ಯಾರು ಪಂಡೇರು, ನಮ್ಮ ಪಂಚ ದ್ರಾವಿಡ ಭಾಷೆಡು ಒಂಜಿ ಭಾಷೆ ಅಂದೆ. ದಾದಾತನು ಪಂಡ, ಇನಿ ತುಳು ಭಾಷೆಗೆ ಒಂಜಿ ನೆಲೆ ಇಜ್ಜಂದಿ ಲೆಕ್ಕ ಆತಂದೆ. ವಾ ಕ್ಷೇತ್ರಗು ಪೋಲೆ ಅವಲವಲು ಪೂರ ಬೇತೆ ಬೇತೆ ಪುದರುಲೆನ ಬದಲಾವಣೆ ಮಲ್ಪಿನಂಚಿನ ಪರಿಸ್ಥಿತಿ ಬತ್ತದೋತಂದೆ. ದಾದ ಪಂಡ ಬೇತೆ ಭಾಷೆತ ಒಂಜಿ ಆ ನುಗ್ಗು ಪಂಡ ಆಡೆಗ್ ಪೊಗ್ಗು ನಂಚಿನಂಚಿನ ಒಂಜಿ ವ್ಯವಸ್ಥೆ ಉಂಡತ, ಅವು ನಿರಂತರವಾದ ನಮ್ಮ ಭಾಷೆದ ಮಿತ್ತ ಆವೊಂದುಂಡು. ದಾಯ ಪಂಡ ನಮ್ಮ ಇನಿ ತುಳು ಭಾಷೆ ನಮ್ಮ ಓಲೆ ಪೋತು ತೂಂಡದಿತ್ತನ ತುಳುಕು ಸಂಬಂಧಪಟ್ಟಿದ್ದನಂಚಿನ ಲಿಪಿಡ್ ಬರೆಯಿದನಂಚಿನ ಅವೇತೋ ಶಾಸನಲು ನಮಕ್ ಅವಲವಲು ತಿಕ್ಕೊಂಡು. ಅಪಗ ದೆನ್ನೆ ಎಂಚ ಒರಿಯೋಲಿ? ನಮ್ಮ ಮಣ್ಣದ ಪ್ರಮುಖವಾಯಿನಂಚಿನ ಈ ನಮ್ಮ ದೈವಾರಾಧನೆ ಅತ್ತಂದಿತನ ನಾಗಾರಾಧನೆ ಅತ್ತಂದಿತನ ಯಕ್ಷಗಾನ ತಂಚಿನ ಕಲೆಕ್ಲೆಡ್ ಒರಿಪವಲಿ. ಇನಿ ಭಾರಿ ಖುಷಿ ಆವೊಂದುಂಡು. ಈ ದೇವಿನಗರದ ಮಣ್ಣು ಆ ಇರುವೆರು ಉಳ್ಳಾಕ್ಲೆ, ಇನಿ ಆ ಕುದುರೆ ಸವಾರಿ ದೆತ್ತೊಂದು ಪೋಪಿನಂಚಿನ ಆ ಇರುವೆರು ಉಳ್ಳಾಕ್ಲೆ, ಆ ಮಲರಾಯ, ಆ ಜುಮಾದಿದ ದೈವಸ್ಥಾನದ ಜಾತ್ರಾ ನಡಾವಳಿ ಉತ್ಸವ ವರ್ಷಂ ಪ್ರತಿ ಮೂಲ ನಡತೊಂದುಂಡ ಮನ್ಪಿನ ಒಂಜಿ ಭಾರಿ ಪೊರ್ಲುಡು ಒಂಜಿ ಉಡಲ್ ದಿಂಜಿನ ಒಂಜಿ ಖುಷಿ ಆವೊಂದುಂಡು ಇನಿ. ಅಂಚಿತ್ತಿನ ಸನ್ನಿಧಾನದೊಟ್ಟಿಗೆ ಅಪ್ಪೆ ಉಳ್ಳಾಲ್ದಿನ ಲೈನಿ ಪೂಜೆ ಮಲ್ಪೊಡು. ಆ ಸತ್ಯನಾರಾಯಣ ಪೂಜೆ ಮಲ್ತಿನಲ್ಪ ನಮ್ಮ ನಮ್ಮೊಂದು ಬತ್ತಿಂಚಿ ಮಾತ ತುಳು ಅಪ್ಪೆ ಜೋಕ್ಲೆಗ್ ಲೆಕ್ಲೆಗ್ ಒಂಜಿ ನೆಮ್ಮದಿ ತಿಕ್ಕೊಡು, ಒಂಜಿ ಎಡ್ಡೆ ರೀತಿದ ಜೀವನ ಕರಿಯೋಡು ಮನ್ಪಿನಂಚಿನ ಆಸೆಡು ಲೈನಿ. ಇನಿ ದಾನ್ನ ಆ ಅಪ್ಪೆ ಉಳ್ಳಾಲ್ದಿನ ಭಾಗ್ಯನ ದಾನ ಈ ದೇವಿನಗರದ ಮಣ್ಣಗೆ ಬರ್ಪಿನಂಚಿನ ಆ ಅವಕಾಶ ಎಂಕ್ ತಿಕ್ಕದ ನೀನಿ. ಇನಿ ಏನೊಂಜಿ ದೈವ ನರ್ತಕಾತಿ ಒಂಜಿ ದಾದ ವಿಷಯ ಪನೊಲಿ ಪಂಡ, ಯಾನು ಮಲ್ಪುನಂಚಿನ ಈ ದೈವದ ಚಾಕರಿ ಏನು ಏತೆ ಮಲ್ಲ ಕಲ್ತಿನ ಅನ್ನಲ್ಲ, ಈ ದೈವದ ಕೆಲಸನು ತೀರ್ಪಿದೈ ದೀವಾಯ. ದಾಯ ಪಂಡ ಏನು ಇನಿ ಆ ಚಾಕಿರಿನ ಮಲ್ತೆಂದಿತ್ತನ ಮಾತ್ರ ನಮ್ಮ ತುಳು ಸಂಸ್ಕೃತಿ, ತುಳು ಆಚಾರ ವಿಚಾರಗಳು ಇನಿ ಒರಿಯರ ಸಾಧ್ಯ. ಇಚ್ಚಿನಂಟ ನಮ್ಮ ತುಳು ಭಾಷೆ ಖಂಡಿತವಾದ ಅಥವಾ ತುಳು ಆಚಾರ ವಿಚಾರ ಒವುಂಡ ಅವು ಖಂಡಿತವಾದ್ಲ ಒರಿಯರ ಸಾಧ್ಯ ಇಜ್ಜಿ. ಆನಿತ ದಿವಸಡು ಏಪ ಭಾಷಾ ಪರಿವರ್ತನೆ ಪಂಡ ಭಾಷಾ ಪ್ರಾಂತ್ಯವಾರು ಎಂಚ ಆಂಡ ಆ ಪೊತ್ತುಡು 22 ಭಾಷೆಯಲ್ಲಿ ಎನ್ಮುನೆ ಪರಿಚಯದಗು ಸೇರ್ಸಾಯಿರೆ. ಅವು ತತ್ತದಾತು ಒಂಜಿ ಬುಕ ಒಂಜಿ 20 ವರ್ಷದ ಪಿರವುಡು ಒಂಜಿ ನಾಲ್ ಭಾಷೆಯಲ್ಲಿ ಎನ್ಮುನೆ ಪರಿಚಯದಕ್ಕೆ ಸೇರ್ಸಾಯಿರೆ. ಆಂಟ ನಮ್ಮ ತುಳುವೇರೆ ಅವೇತೋ ವರ್ಷದ ನಮ್ಮ ಪೆರಿಯಕುಲು ನಮ್ಮ ನನಲ ನನಲ ಐಕ್ ನಮ್ಮ ಪ್ರಯತ್ನ ಬರೋಂದೇ ಉಲ್ಲ ಎನ್ಮುನೆ ಪರಿಚಯದಗು ಸೇರ್ಸವಡೊಂದು. ನನ್ನ ಮೂಲ ಬರ್ಪಿನ ಪ್ರಶ್ನೆದಾದ ಪಂಡ, ನಮ್ಮ ತಾಯಿಗೆ ಎನ್ಮುನೆ ಪರಿಚಯದಗು ಸೇರುಡು? ನಮ್ಮ ಓಲೆ ಪೋಂಡಲೆ ಎನ್ಮುನೆ ಪರಿಚಯದಗು ಸೇರ್ಸವಡು? ತುಳು ಭಾಷೆನ ಒಂಜಿ ಅಧಿಕೃತ ಭಾಷೆ ಮಲ್ಪೊಡುದು ಪಂಡ ನಮ್ಮ ಪನ್ನೊಂದಿಪ್ಪ, ನಮ್ಮ ದಾಯಿಗೆ ಅವೇನು ಸೇರ್ಸವಡು? ನಮ್ಮ ಏಪ ಒಂಜಿ ರಾಜ್ಯ ಭಾಷೆ ಆತನ ಒಂಜಿ ಅಧಿಕೃತ ಭಾಷೆ ಆಪಂಡ, ಆತನ ಒಂಜಿ ಎಣ್ಮನೆ ಪರಿಚಯದಾಗ ಆ ಭಾಷೆ ಸೇರುಂಡುದಿತ್ತನ, ಆನಿತ ದಿನಕ್ಕೂ ನಮ್ಮ ಇಡೀ ನಮ್ಮ ನಮ್ಮ ಜೋ ಎಲ್ಲೆ ಜೋಕುಲು ಮತ ಅವೇ ಭಾಷೆ ಕಲ್ಪ. ನಮ್ಮ ಎಂಚಿತ್ತೆ ಕನ್ನಡ ಮೀಡಿಯಂ, ಇಂಗ್ಲಿಷ್ ಮೀಡಿಯಂ, ಅದನ್ನ ಬೇತೆ ಬೇತೆ ಮೀಡಿಯಂ ಎಂಚ ಪನ್ಪನ, ಆತನ ಮಾಧ್ಯಮ ಎಂಚ ಪನ್ಪನ, ಅವೇ ನೆಲೆಟ್ಟೆ ನಮ್ಮ ತುಳು ಮಾಧ್ಯಮ ಆ ಜೋಕ್ಲೆ ನಮ್ಗೆ ಬಾರಿ ಪೊರ್ಲುಡು ಕಲ್ಪವಲಿ. ಆತೆ ಅಂತಂದೆ ಕೇಂದ್ರ ಸರ್ಕಾರದ ಬರ್ಪಿಂಚಿನ ಆ ಬಜೆಟ್ ಅದನ್ನ ದುಡ್ಡು ದಾದ ಬರ್ಪುಂಡ ಆ ಭಾಷೆಗೆ ಸಂಬಂಧಪಟ್ಟತೆ ಆ ಭಾಷೆ ಅಭಿವೃದ್ಧಿ ಆಪುನಲ್ಪ ನಮಕ್ ಖಂಡಿತವಾದ ಆಯ್ನ ಅವತ್ತು ಸಹಕಾರ ನಮಕ್ ಕೇಂದ್ರ ಸರ್ಕಾರ ತಿಕ್ಕೊಂಡು. ಆತೆ ಅಂತಂದೆ ಎಲ್ಲಿಯ ಶಾಲೆದ ಜೋಕುಲು ನಮ್ಮ ಇನ್ನು ಮಾತ ತುಳು ಭಾಷೆಡ್ ಓದೊಂದು ಬರಲಿ, ತುಳು ಭಾಷೆಡ್ ಬರೀದಿನಂಚಿನ ಪುಸ್ತಕಗಳನ್ನು ನಮ್ಮ ಬೇತೆ ಭಾಷೆಲೆಗೆ ನಮ್ಮ ಐನ ಅನುವಾದಿಸವಲೆ, ಅದನ್ನ ಇನ್ನು ಪಗಲ್ಪೊಲೆ. ಅಂಚಿತ್ತಿನ ಬೇಲಿನ ಮಾತ ನಮ್ಮ ಇನಿ ತುಳು ಭಾಷೆ ಅದನ್ನ ತುಳು ಲಿಪಿ ಓದುನ ಅದನ್ನ ತುಳು ಭಾಷೆನೆ ನಮ್ಮ ಒಂಜಿ ಅಧಿಕೃತ ಭಾಷೆ ಮಲ್ತಂದಿತ್ತನ ನಮಕ್ ಸಾಧ್ಯ ಉಂಡು. ಇಂಚಿತ್ತಿನ ಮಣ್ಣಡೆ ನಮ್ಮ ಪುಟ್ಟದಿನ ನಮ್ಮ ಮಾತು ನಮ್ಮ ಮಾತೆಲ್ಲ ಪರಪ ಪರಶುರಾಮ ಸೃಷ್ಟಿದ ಮಣ್ಣು ಈ ತುಳುವ ಮಣ್ಣೆ. ಇನ್ನು ನಾಗ ನಡೆತನ ಮಣ್ಣು ಈ ತುಳುವ ಮಣ್ಣೆಡೆ ಪುಟ್ಟುದಿನ ನಮ್ಮ ತುಳು ಅಪ್ಪೆನ ಜೋಕುಲಾಯಿನ ನಮ್ಮ ಮಾತೆಲ್ಲ ತುಳು ಭಾಷೆದ ಬಗ್ಗೆ ಗೌರವ ಬರಡು. ನಿಕ್ಲಡೆ ಒಂಜಿ ಭಿನ್ನಾಪು ಈತೆ ದಾದ ಪಂಡ, ಈ ಜೈ ತುಳುನಾಡದಂಚಿನ ಅಂಚಿನ ಒಂಜಿ ಕೂಟಗು ನಿಕುಲು ಮಾತೆರ್ಲ ಸೇರೊಂದು ಈ ತುಳು ಭಾಷೆಗೆ ನಿಕ್ಲೆ ಏಪ ನಿಕ್ಲೆ ನಮ್ಮ ಸಹಕಾರ ಎನ್ನ ಕಡೆ ಇರ್ತೆ, ಎನ್ನ ಬೆರಿತಾಂಗೆ ಯಾನ್ ಇಂಚ ಕೊರ್ಪೆಂದು ಪಂಡರ್ದಿತ್ತನ ಖಂಡಿತವಾದ್ರ ನಮ್ಮ ತುಳು ಭಾಷೆ ಈ ಮಣ್ಣೆಡು ಒರಿಯು. ನನೊಂಜಿ ಕಾಲಟು ಆ ರೆಕಡೆ ವರದಿ ಪನ್ನಗರೆ ಪಂಡೇರು, ಯುನೆಸ್ಕೋ ಅಂಚಿನ ಅಂಚಿನ ಒಂಜಿ ಸಂಸ್ಥೆ ಇಲ್ಲಿ ತುಳು ಭಾಷೆಗೆ ಎಚ್ಚರಿಕೆದ ಗಂಟೆ ಕೊರುವುದೊಂದಿಗೆ ತಾಯಿ ಎಚ್ಚರಿಕೆದ ಗಂಟೆ ಕೊರಡು. ಅವೇತು ತುಳು ಪಾಡ್ದನಳುಲ್ಲ, ಅವೇತು ತುಳು ಬೂಕುಲುಲ್ಲ, ಅವೇತು ತುಳು ಪಾತ್ರೊಂದು ನಮ್ಮ ಅವಾತು ಜನಕುಲು ನಮ್ಮ ತುಳು ಭಾಷೆ ನಮ್ಮ ಮಾತೃಭಾಷೆನ ಪನೊಂದುಲ್ಲ. ಆಂಡ ನಮ್ಕ ಒಂಜಿ ಮಲ್ಲ ಕಲಕು ಪೊಗ್ಗು ತನಕ ನಮ್ಗೆ ತುಳುಟು ಪಾತ್ರ ಒಂಥರದ ಒಂಜಿ ನಾಚಿಕೆನ ಆತನ ಬೇಜಾರಂದು ಪನೊಲಿ. ಪಂಡ ನಮ್ಮ ನಮ್ಮ ತೂತೈತೆ ಎಂಚ ಪಂಡ, ಇಲ್ಲದ ಕಡ್ಯ ದಂಟೋಡ್ದಂಡ ಬಾಲೆ ಆತನ ಆ ಬಾಲೆ ಕಂಡ್ಯ ದಂಟೋಡ್ಡ ಮಗ don't go ಮಗ, don't go ಮಗ ಅಂತ ಅನ್ಪ. ಅವೇ ನಮ್ಮ ತುಳು ಭಾಷೆಡ್ ಮೋಕೆಡ್ ನಮ್ಕ ಪನೊಲಿ ಅತ್ತ, ಬಾಲೆ ಪಿದೆ ಪೋಚಿ ಮಗ, ಇಡಂಕದ ಪೂರ್ವ ಬಂದೆ. ಇನಿ ಆ ಸ್ಥಿತಿ ಬೈದಿನಿ. ನಮ್ಮ ತುಳು ಭಾಷೆಡ್ ಅಮ್ಮೆರೆ ಅಪ್ಪೆ ಆತನ ಎನ್ನ ಮೆಗ್ದಿ ಪಲೆ ನೇಲಿಯಮ್ಮೆ ಎಲ್ಲಿಯಮ್ಮೆ ಅಂತ ಪನ್ಪಿನಲ್ಪ ಇನಿ ದೊಡ್ಡಮ್ಮ, ಮಮ್ಮಿ, ಡ್ಯಾಡಿ, ಅಂಕಲ್ ಅಂಚಿತ್ ಮಮ್ಮಿ ಅಂಚಿತ್ತಿನ ಮಾತ ಬೇತೆ ಬೇತೆ ಶಬ್ದలు ಪಂಡ ಇಂಗ್ಲಿಷ್ ಆಡೆಗೆ ಪೊಗ್ಗೊಂದುಂಡು. ನಮ್ಮ ಇಂಗ್ಲಿಷ್ ಪಾತೆರಿ ಕೂಡ ಮಲ್ಲ ಒಂಜಿ ಜನಾಯ ಅಂತ ಪನ್ಪಿನ ಅಂಚಿನ ಪಾತೆರ. ಇನಿ ಯಾನ್ ಒಂಜಿ ದೈವನ ಅರ್ಥಕ್ಕೆ ಯಾನ್ ಒಂಜಿ ಧರ್ಮಸ್ಥಳದ ಅಂಚಿನ ಒಂಜಿ ಇಂಜಿನಿಯರಿಂಗ್ ಕಾಲೇಜ್ ಯಾನ್ ಪಾಠ ಮಲ್ತಂದ್ರೆ ಯಾನ್ ಪಾತೆರ ಇಂಗ್ಲಿಷ್ ಪಾತೆರ, ಯಾನ್ ದೈವ ಕಟ್ಟದೆ ಯಾನ್ ಇಂಗ್ಲಿಷ್ ಪಾತೆರನ ಸರಿ ಹಾಕೊಂಡೆ ಉಂದು ನಮ್ಮ ಏಪೊಲ ನಮ್ಮ ಓಲು ನಮ್ಮ ಎಂಚ ನಮ್ಮ ಸಂಸ್ಕೃತಿ, ನಮ್ಮ ಎಂಚ ತುಳು ಆಚಾರ ವಿಚಾರ ಎಂಚ ಒರಿಯೊಂದು ಬತ್ತಂಡ, ಆ ಆಚಾರ ವಿಚಾರ ನಮ್ಮ ಒರಿತೊಂದು ಬರ್ಪಣ ಅಲ್ಪ ನಮ್ಮ ಖಂಡಿತವಾತಲ ಐಕ್ ತರೆ ಕೊರಡೆ ಒಂದು ಖಂಡಿತವಾತಲ ನಮ್ಗೆ ಎಚ್ಚರಿಕೆ ಅಲ್ಲ. ಐಕ್ ಬೋಡತ್ತೆ ಜೈ ತುಳುನಾಡು ಬೇತೆ ಬೇತೆ ಸಂಘಟನೆಗಳು ಪುಟ್ಟೊಂದ ಅವು ತುಳು ಭಾಷೆನ ಮಿತ್ ಕನವಡು, ತುಳು ಭಾಷೆಯ ಆಚಾರ ವಿಚಾರ ಸಂಸ್ಕೃತಿನ ಒರಿಪಾಯರ ಖಂಡಿತವಾತಲ ಸಾಧ್ಯ ಆಪುಣದು ಪನ್ಪಿನ ನಂಬಿಕೆ. ಇನಿ ತುಳು ಭಾಷೆ ಊರಿನ ಮುಲ್ಪೆತ್ತಿನ ಸಂಸ್ಕೃತಿ, ಮುಲ್ಪೆತ್ತಿನ ಆಚಾರ, ಮುಲ್ಪೆತ್ತಿನ ವಿಚಾರ ನಮ್ಮ ಓವು ನಮ್ಮ ಬೇಲೆ ಮಲ್ತೊಂದಿಲ್ಲ. ಇತ್ತೆ ಓವು ಇತ್ತೆ ಒರಿಯ ನಮ್ಮ ಎರಡಲ್ಲ ನಮ್ಮ ಕೇಳದಿತ್ತನ ಎರುಕುಲು ಕೇಂಡ ಎರು ಒಂದು ಕೇಳುವೇರು ನಮ್ಮ ಜೋಕ್ಲೆ ಪಂದು ಕೊರ್ತಿಜ. ಪಾಡ್ದನ ಬಂಟ ದಾದಂದು ಕೇಳಿ ಗೊತ್ತಿಪ್ಪ ಅಂದೆ. ಆತನ ಇಲ್ಲದಲ್ಪ ತುಳಸಿ ಕಟ್ಟದಲ್ಪ ಇನಿ ಅಂಬಿ ಅಡಿಪುನ ಬಂಟ ತೂದೇ ಇಪ್ಪ ಇರು ಜೋಕುಲು, ದಾದಪ್ಪ ಅಂಬಿ ಅಡಿಪುನ ಬಂಟ ಅಂತ. ಅಂಚಿತ್ತಿನ ಕಾಪಂಡ ಅಂಚಿತ್ತಿನ ಒಂಜಿ ವ್ಯವಸ್ಥೆ ಇನಿ ನಡತು ಬರ್ತದೆ. ದೈವಸ್ಥಾನದ ಚಾವಡಿಡ, ದೇವಸ್ಥಾನದ ಅಂಗನಡು ಇನಿ ಅಂಬಿತ ನೆಲ ಇಪ್ಪುನಲ್ಪ ಇನಿ ಅಂಗಣ ಇಂಟರ್ಲಾಕ್ ಅಂಚಿನ ಪ್ರವೇಶ ಆತಂಡೆ. ಒಂದು ಮಾತ ನಮ್ಮ ಮಲ್ಪೊಂದು ಅದು ಗೊತ್ತಿತ್ತದೋ ಗೊತ್ತಿಜ್ಜಂದ್ರೆ ಎನ್ನ ಊರು ಪೊರ್ಲು ತೋಜುಡು, ಎನ್ನ ಇಲ್ಲು ಪೊರ್ಲು ತೋಜುಡು ಪನ್ಪಿನ ಆ ಅಂಬಲಾಪುಡು ಇಂಚಿತ್ತಿನ ಮಾತ ಕೆಲವೊಂಜಿ ವಿಷಯలు ನಮ್ಮ ಮಲ್ತೊಂದು ಪೋವೊಂದುಲ್ಲ. ನಮ್ಮ ಪಿರಿಯಕ್ಲು ಎಂಚಿನ ಮಲ್ತೊಂದಿತ್ತಾರ ಅವೇರು ನಮ್ಮ ದೂರ ಮಲ್ತೊಂದು ಪೋವೊಂದುಲ್ಲ, ದೂರ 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 ಪೋವೊಂದುಲ್ಲ. ನಮಡುಪುನ ಈತೆ ಓವೆ ದೈವ ಅವಡ ದೇವೆರ ಅವಡ ನಿಕ್ಕಲ ಅವೇನು ಕೊರ್ಲೆ ನಿನ್ನ ಕೊರ್ಲೆ ಏರ್ಲಕ್ಕೆ ಏನು ಚೇರೆ ಪೂ ಕೊರ್ಪುನಲ್ಪ ಪೂದ ಎಸ್ತಲು ಕೊರ್ಲೇನು ಪನ್ಪಿಂಚೆ ಪಾತ್ರ. ಇನಿ ಮುಖ್ಯ ಭಾಷಣಗಾರರು ನಮ್ಮ ಅಣ್ಣೆರ್ಲ ಉಲ್ಲೇರು. ಅರೆಗ್ ತೆರಿದುಂಡು ನಮ್ಮ ದೈವ ದಾದನೆ ಕೇಂಡು, ದೇವರ ದಾದನೆ ಕೇಂಡು ಒಂದು ಆ ಪೊರ್ತುಡು ನಮ್ಮ ಐಕ್ ಪೂರ ನಮ್ಮ ಸಮರ್ಪಣೆ ಮಾಡ್ಕೊಡೊಂದಿಚ್ಚಿ. ಖಾಲಿ ಒಂಜಿ ಪೂ ಕೊರ್ಪುನಲ್ಪ ಪೂತ ಎಸಲ್ ಕೊರ್ನಲ್ಲ ದೈವಗ ಸಂತೃಪ್ತಿ ಅಪ್ಪಣಿಗೆ, ದೇವರಿಗೆ ಸಂತೃಪ್ತಿ ಅಪ್ಪಣಿಗೆ. ಆಂಡ ನಮ್ಮ ಇನಿದಾದ ಮನ್ಪ ಮಾಡರೈಸೇಷನ್, ಆಧುನಿಕತೆ, ಕಾಂಕ್ರೀಟೀಕರಣ ಪನ್ಪನಂಚಿನ ಈ ವಿಷಯಡು ನಮ್ಮ ತುಳು ಭಾಷೆಗೆ ಡೊಂಕುದು ನಮ್ಮ ಇನ್ನು ಒಂಜಿ ಸಜ್ಜಿಗೆ ಬಜಿಲ್ ತಲಕ ಇಂಗ್ಲಿಷ್, ಕನ್ನಡ ಇನ್ನು ಮಾತ ಒಂಜಿ ಸೇರ್ಸದೆ ನಮ್ಮ ಒಟ್ಟುಗು ಮಲ್ತೊಂದುಲ್ಲ. ಇಂಚಿತ್ತಿನ ಬುಡುಡಿದಿತ್ತಿನ ಖಂಡಿತವಾದ್ರ ತುಳು ಲಿಪಿ, ತುಳು ಭಾಷೆ ಒರಿಯರ ಸಾಧ್ಯತೆ ಉಂಡು. ಇನಿ ಜೈ ತುಳುನಾಡು ಸಂಘಟನೆ ಈ ವಿಷಯಟು ಈ ದೇವಿನಗರದ ಮಣ್ಣಡಿತಿಂಚಿ ಆ ಆ ಎಲ್ಲಿ ಜೋಕ್ಲೆಗ್ ತುಳು ಲಿಪಿನ ಕಲ್ಪವಡು. ಈ ಮುಖೇನ ಆ ಜೋಕ್ಲೆನ ಮುಖೇನವಾತೆ ಆ ಶಾಲೆಡಿತ್ತಿಂಚಿನ ಬಾಕಿದಕ್ಲೆಗ್ಲ ತುಳುನು ಕಲ್ಪವೇರು ಪನ್ಪುನ ಒಂಜಿ ದೂರ ಒಂಜಿ ದೃಷ್ಟಿಡೆ ಇನಿ ತುಳು ಭಾಷೆನ ಕಲ್ಪವಡು, ತುಳು ಲಿಪಿನ ಕಲ್ಪವಡು ಪಂಡ ಈಡೆಗೆ ಕಜ್ಜ ದೀವನ ಆಯ್ತು. ಇನಿ ಬಾರಿ ಖುಷಿದ ವಿಷಯ ದಾದೋಡ 32 ಜೋಕುಲು ಕಲ್ತೊಂದಿತ್ತೇರೆ. ಆಯ್ತು, ಒಂಜಿ ಒಂಜಿ ಆತು ಜೋಕುಲು ಪರೀಕ್ಷೆ ಬರೀತೇರೆ. ಪರೀಕ್ಷೆ ಬರೀನಕ್ಲು ಪೂರ ಪಾಸಲ ಆತೇರೆ. ಆಂಡ ಇನಿ ವಿಷಯದಾದ ಪಂಡ ತುಳು ಲಿಪಿಟ್ ಐಟ್ ತೇರ್ಗಡೆ ಆಪುನ ಅಂಚಿನ ಮಲ್ಲ ಅತ್ತೆ. ಆಂಡ ನಮ್ಮ ತುಳು ಲಿಪಿ ಏತ್ ಜನ ಕಲ್ತ? ಇನಿ ನಮ್ಮ ಪೂರ ಏತೋ ಜನ ತುಳು ಲಿಪಿ ಪಂಡ ಎಂಚಂದ್ ಗೊತ್ತಿಜ್ಜಂದ್ರೆ ಅಕ್ಲು ಉಲ್ಲೆರ್. ಅಕ್ಲಿಗ್ ಮಾತ್ರ ನಮ್ಮ ತುಳು ಲಿಪಿನ ಎಂಚ ಕಲ್ಪವಲಿ? ದಿನ್ನ ಬಗ್ಗೆ ನಮ್ಮ ಆಲೋಚನೆ ಮನ್ಪಡಾವತ್ತನೆ. ದಯಮಲ್ದೆ ದೇವಿ ನಗರದ ಮಣ್ಣದ ಈ ನಮ್ಮ ತುಳು ಅಪ್ಪೆನ ಜೋಕ್ಲೆಡ ಮಾತೆರಡಲ ಎನ್ನ ಉಡಲ್ದಿಂಜಿನ ಒಂಜಿ ಬಿನ್ನಪು ಮಲ್ತೊಂದುಲೆ. ದಯಮಲ್ದ ತುಳು ಸಂಸ್ಕೃತಿನ ಒರಿಪಾಲೆ, ತುಳು ಭಾಷೆನ ಒರಿಪಾಲೆ. ಆ ಮುಖೇನವಾದ ತುಳು ಲಿಪಿಗೆ ನಿಕ್ಲೊಂಜಿ ನಮ್ಮ ಮಾತೃಭಾಷೆ ಏಪ ನಮ್ಮ ಇನಿ ನಮ್ಮ ಲೆಕ್ಕಲ್ಲಿ ದೆರೊಂದು ಬರ್ಬೇಕು ಕಾನಿಶ್ ಮರಿ ನಮ್ಮ ಈ ಲೆಕ್ಕದ ಒಂದು ಬರ್ಪಿನಂಚಿನ ಪೊರ್ತುಡು ನಮ್ಮ ಮಾತೃಭಾಷೆ ತುಳುಂದೇ ಪಾಡ್ಲೆ. ಅಪಗ ತುಳು ಸಂಖ್ಯೆ ಇನಿ ನಮ್ಮ ನೆನಪು ದಿವಡಾಕೊಂಡು ಎಣ್ಮುನೆ ಪರಿಚಯದೊಡು ಇನಿ ತುಳು ಭಾಷೆ ಇಜ್ಜಿಂದಣ್ಣ ನಮ್ಮೆಡ್ದು ಕಡಿಮೆ ಸಂಖ್ಯೆಡ್ ಪಾತೆರೊಂದಿಪ್ಪಿನಂಚಿನ ಆ ಮಣಿಪುರ ಭಾಷೆ ಇನಿ ತುಳು ಎಣ್ಮುನೆ ಪರಿಚಯದೊಡು. ಆಂಡ ನಮ್ಮ ತುಳು ಭಾಷೆ ನನ್ನಲ್ಲ ಪರಿಚಯದಾಗ ಬಯಚಿ ಬಂದುಳೆ. ನಮಕೇನು ಜಾ ತುಳು ರಾಜ್ಯ ಪೊಡ್ಚಿ ನಮ್ಗೆ, ತುಳು ನಾಡು ಪೊಡ್ಚಿ ನಮ್ಗೆ. ಆಂಡ ನಮ್ಮ ಭಾಷೆಗೊಂಜಿ ಅಧಿಕೃತ ಭಾಷೆ ಕೊರ್ಲೆ. ನಮಕ್ ಏಪ ಅಧಿಕೃತ ಭಾಷೆ ತಿಕ್ಕುಜ ಅಪಗ ನಮ್ಮ ಮಾತ್ರ ಲಕ್ಕುದುಂತುಡಪ್ಪನು ತುಳು ರಾಜ್ಯ ಬೋಡು, ತುಳು ನಾಡು ಬೋಡು பண்ணுತ್ತೆ. ಇನ್ನು ಆಣಿದ ತುಳು ರಾಜ್ಯ ಅದನ್ನ ತುಳುನಾಡು ಇತ್ತದ ಕಾಸರಗೋಡು, ದಕ್ಷಿಣ ಕನ್ನಡ, ಉಡುಪಿ ಭಾಗದ ಪೂರ ಬದಲ್ತದ ಬೋತದೆ. ಆನಿದ ತುಳುನಾಡು ನಮ್ಮ ಘಟ್ಟದ ಮುದಲಿಡದ ಬತ್ತಿನ ಸಮುದ್ರ ಕರೆಕ್ ಮುಟ್ಟ ಇರ್ತೇನೆ. ಇಂಚಿ ಹಿಡಿದು ಕುಂದಾಪುರದ ಬತ್ತಿನ ಇಡ ನೀಲೇಶ್ವರ ಗಡಿಕ್ ಮುಟ್ಟ ಇರ್ತೇನೆ. ಆಂಡ ಇನಿ ಗಡಿ ಮರ ಎಲ್ಲಿ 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 ಅವಂತು ಇನಿ ಭಾರಿ ಮಲ್ಲ ಒಂಜಿ ಜಂಜಾಟ ಒಂದುಂಡು. ತುಳು ಭಾಷೆ ಪಾತಿರ್ನಾಗ್ಲು ನಮ್ಗೆ ತಿಕ್ಕೊಂದಿಚ್ಚಿ. ಆ ತುಳು ಭಾಷೆನ ಒರಿಪೋಡ ಅಂಟ ನಮ್ಮ ಪಾತ್ರಡು ಅಂಟ ಎಂಚಿನ ಮನ್ಪೊಲೆ? ನಮ್ಮ ಖಂಡಿತವಾದ ಅಧಿಕೃತ ಭಾಷೆ ಮಲ್ಪೊಡು, ಎಣ್ಮುನೆ ಪರಿಚಯದಗೂ ಸೇರ್ಸವಡು. ನಮ್ಮ ತುಳು ರಾಜ್ಯನು ಕೇನೊಂದಿಚ್ಚ. ನಮ್ಗೆ ಬೇತೆನೆ ಒಂಜಿ ತುಳು ರಾಜ್ಯ ಕೊರ್ಲೇಂದ ನಮಕ್ ಏನೊಂದಿಚ್ಚ. ಆಂಡ ನಮ್ಮ ಭಾಷೆನ ಅಧಿಕೃತವಾದ ಮನ್ಪುಲೆ. ಆಂಡ ದೆಟ್ಟು ಒಂಜಿ ನೆನಪು ದೀವಡಾಕೊಂಡು ರಾಜಕೀಯಕ್ಕೆ ಸಂಬಂಧಪಟ್ಟಿಚ್ಚಿನ ವ್ಯಕ್ತಿಲೇರುಲೆನ್ ದಯಮಲ್ತ್ ನಿಕ್ಲೆ ನೆನಪು ದೀವಡಾಕೊಂಡು ನಮಕ್ ಏಪ ಅಧಿಕೃತ ಭಾಷೆ ಅತ್ತಂದಿತ್ತಂಡ ನಮ್ಮ ತುಳು ಭಾಷೆನ ಎಣ್ಮುನೆ ಪರಿಚಯದಗೂ ಸೇರ್ಸಾರ ಪೂಜ ಖಂಡಿತವಾತಲ ನಮ್ಮ ತುಳುವೇರು ಒಂಜತ್ತು ಒಂಜಿದನ ಲಕ್ಕುದುಂತು ಬೇರೆ ನಮಕ್ ತುಳು ರಾಜ್ಯ ಬೋರ್ಡುಂದೇ ಬನ್ಬೇರು. ಈ ತುಳು ರಾಜ್ಯ ಆಂಡ ನಿತಿನ ಖಂಡಿತವಾದ ನಮ್ಮ ತುಳು ಭಾಷೆ ಅಧಿಕೃತವಾದ ಭಾಷೆ ಹಾಕೊಂಡು ಅಖಿಲ ಪರ್ಪುರ ನಮ್ಮ ಐಟಿಪ್ಪುನ ಕಾನೂನು ಎಂಚ ಪಂಡ ತುಳು ಭಾಷೆ ಅಧಿಕೃತ ಭಾಷೆ ಆವಡು ನಾಟ ಅವು ತುಳು ರಾಜ್ಯ ಅಂದ ಆವಡಿಗೆ. ಅಪಗ ನಮ್ಮ ತುಳು ರಾಜ್ಯಕ್ಕೆ ಏನ ತಪ್ಪ? ಅಪಗ ನಮಕ್ ಬೋಡಿ ತಿಂದಾದ ತುಳು ರಾಜ್ಯ ಬೋಡ್ಚಿ, ನಮಕ್ ತುಳು ನಾಡನ್ನು ಬೋಡ್ಚಿ. ಆಂಡ ನಮ್ಮ ಭಾಷೆ ಒಂಜಿ ಅಧಿಕೃತವಾವಡು. ದಯಮಲ್ತೆ ನಿಕಲು ಮಾತ್ರ ಲೈಕ್ ಸಂಪೂರ್ಣ ಸಹಕಾರ ನಿಕ್ಲೆಗ್ ಕೊರೊಡು. ಈ ಜೈ ತುಳುನಾಡು ಪನ್ಪಿಂಚಿನ ಕೂಟದೊಟ್ಟಿಗೆ ನಿಕಲು ಮಾತೆರ್ಲ ಒಂಜಿ ಪದುಕೆರಾವಡು, ಪದುಕೆ ಪಂಡ ಸದಸ್ಯರಾವಡು. ಸದಸ್ಯರಾತೆ ಈ ಈ- ಈ ಮುಖೇನ ಮಾತೆ ಅವೇತೋ ಜನಕುಲೆಗ್ ನಿಕಲು ತುಳು ಲಿಪಿನ ಕಲ್ಪವಡು, ತುಳು ಲಿಪಿದ ಬಗ್ಗೆ, ತುಳು ಭಾಷೆದ ಬಗ್ಗೆ ಕಲ್ಪವಡು. ಆಯಿನಾತೆ ಎಲ್ಲೆಲ್ಲಿ ಜೋಕ್ಲೆಡನೆ ನಮ್ಮ ತುಳು ಭಾಷೆದ ಬಗ್ಗೆ, ತುಳು ಲಿಪಿದ ಬಗ್ಗೆ ನಮ್ಮ ಪನೊಂದು ಬೋಡು. ಇನಿ ಬಾರಿ ಪೊರ್ಲ ಒಂದೊಂದು ದಾಣ ಎಲ್ಲಿಯ ಜೋಕ್ಲೆಡ್ ಪತ್ರ ಪೆರಿಯಕ್ಲು ಮುಟ್ಟ ಮಾತ್ರ ಉಲ್ಲೇರು. ಆಂಡ ಕೆಲವು ಕಡೆ ನಮ್ಮ ತೂಣದಿತ್ತನ ಒಂಜಿ ನರಮಾನಿ ಪೂಜೆರವಲು. ದುಂಬುದ ಕಾಲಡ್ ನಮಕ್ ಮಾತೆರೆಗಳ ನೆನಪಿಪ್ಪು, ಹೆಚ್ಚಿನಕ್ಲೆ ಮಾತ್ರ ನೆನಪಿಪ್ಪು. ಏತೋ ದೂರ ಒಂಜಿ ಐನೈನ ಆಜಾಜ್ ಮೈಲಿಡ್ ದೂರಡ್ ಒಂಜಿ ಆಟ ಆಂಡದಿತ್ತನ ಪುಗೆಂಟು ಕುಂಡ ಒಂದು ನಮ್ಮ ಒಂದು ಪೋವೊಂದಿಪ್ಪೇರು. ಆಟ ತೂಯರ ಪೋಯಿ ಮಗ ಇನಿ. ಆಂಡ ಇನಿ ದಾನೆ ಮನ್ಪುನು? ಪೂರ ನಮ್ಮ ಕೈಟೆ ಆಟ ತೂವೊಂದುಲ್ಲ. ಇಂಚಿತ್ತಿನ ಪರಿಸ್ಥಿತಿ ಬೈದಿನಿ. ಅಪಗಂಡ ಒಂಜಿ ದೈವ ಆಪುಂಡ, ಒಂಜಿ ಕೋಲ ಆಪುಂಡ, ಒಂಜಿ ನೇಮ ಆಪುಂಡ, ಒಂಜಿ ದೇವಸ್ಥಾನಡ್ ವಾರ್ಷಿಕೋತ್ಸವ ಆಪುಂಡ, ಒಂಜಿ ಮಂದಿರಡ್ ಸತ್ಯನಾರಾಯಣ ಪೂಜೆ ಆಪುಂಡ, ಆಡೆಗ್ ಪೋಯರ ನಮಕ್ ಸಮಯದ ಅವಕಾಶ ಅವಕಾಶ ಪಂಡ ಸಮಯ ಇಜ್ಜಿ. ಆಂಡ ನನೊಂಜಿ ದಿಕ್ಕು ಓಲ ಒಂಜಿ ಎಡ್ಡೆ ಬೇತೆ ಬೇತೆ ಕಾರ್ಯಕ್ರಮಗಳು ಬರೋದುಂಡ, ಆಡೆಗ್ ನಮ್ಮ ಪೋಪ. ನಮ್ಮ ಹಿರಿಯಕ್ಲು ನಮ್ಮನ ಪುಗೆಲ್ಡ್ ತುಂಬ ರಡ್ ರಡ್ ಜೋಕ್ಲು ನಿಂಚ ತಟ್ಟೊಂದು ಪೋತಿಜೇರಿ. ಅಕ್ಲು ಪೋತೇರಿಗೆ ಅಪ್ಪ ನಮಕ್ ದಾನೆ ಪೋಯರ? ಇನಿ ಯಾನ್ ದೈವನರ್ತನ ಸೇವೆ ಮನ್ಪುಲ್ಲ ಆತೆ. ಎನ್ನ ಹಿರಿಯಕ್ಲು ಮಲ್ತೇರೆ, ಆ ನಿಟ್ಟಿಡ್ ಯಾನ್ಲ ದೈವನರ್ತನ ಸೇವೆ ಮಲ್ಪೆ. ಎನ್ನ ಹಿರಿಯಕ್ಲು ಎಂಚೆ ಎನ್ನಡ ದೈವದ ಚಾಕ್ರಿ ಮಲ್ಪನಾಗ ಪಿರವಡೆ ಒಯ್ತೊಂದು ಬೋದು ಕೆಬಿ ಕೊಂಡೆ ಮಲ್ತೆ ಎನ್ನನ ಆ ಅನಿತ ಪಿರವಡೆ ಉಂತವದಿ ಓದಿತ್ತೇರ, ಅವಿನಿ ಯಾನ್ ಎಂಚಕ್ಕೆ ಏನೋದಿತ್ತೇರ. ಇನಿ ಐನ ಆ ದೈವದ ಚಾಕ್ರಿ ನಿಂಕ್ ಮಲ್ಪೆರಾಂಡೆ. ಇನಿಕ್ಕಲೈತೇನೆ ಈ ದೇವಿನಗರಕ್ಕೆ ಬರ್ಪನಂಚಿನ ಭಾಗ್ಯನ ದಾನ ಗೆಜ್ಜೆಗಿರಿದಂಚಿನ ಮಣ್ ಪುಣ್ಯದ ಮಣ್ಣಡಿಯನ್ನು ದೈವದ ಚಾಕ್ರಿ ಮಲ್ತದೆ ಯಾನ್ ಇಡೆ ಬತ್ತನೆ ಪಂಡ ಎಂಕ್ ಈತೆ ಒಡಿತನ ನಮ್ಮ ಭಾಷೆ ಒರಿಯೋಡು, ತುಳು ಲಿಪಿ, ತುಳು ಸಂಸ್ಕೃತಿ, ಆಚಾರ ವಿಚಾರ ಈತೆ ಒರಿಯೋಡು. ನಮ್ಮ ಈ ಮುಖೇನ ಮಾತ್ರ ನಮ್ಮ ತುಳು ಭಾಷೆ ಖಂಡಿತವಾದ ಒಂಜಿ ಅಧಿಕೃತ ಭಾಷೆ ಅವಡೆ, ಒಂಜಿ ಎಣ್ಮನೆ ಪರಿಚಯದಗೂ ಸೇರಡೆ. ನನೊಂಜಿ ತರಗತಿ ನಮ್ಮ ಜೈ ತುಳುನಾಡು ಸಂಘಟನೆದ ಮುಖಾಂತರ ನನೊಂಜಿ ಮಲ್ಲ ಮಲ್ಲ ಪಂಡ ತರಗತಿ ಮುಲ್ಪ ಶುರು ಅವಡೆ. ತುಳು ಕಲ್ಪನಾ, ತುಳು ಲಿಪಿ ಕಲ್ಪನಾ ಸಂಖ್ಯೆ ಜಾಸ್ತಿ ಅವಡೆ. ನಮ್ಮ ಮಾತೆರ್ಲ ತುಳು ಲಿಪಿಟೆ ಒಂಜಿ ಬರೆಪುನಂಚಿನ ಒಂಜಿ ಒಂಜಿ ಸಾಹಿತ್ಯ ಅಭಿಮಾನ ನಮ್ಮ ಉಪ್ಪಡು ಪನ್ಪಿನಂಚಿನ ಒಂಜಿ ಭಿನ್ನಪು ನಿಕ್ಲೆಡದ. ಒಂದು ನಾನು ದುಂಬುಗುಲ ಈ ದೇವಿನಗರದ ಮನ್ನಡಿ ಈಡಮುಟ್ಟ ಎಂಚ ನಡತನ ಎಂಕ್ಲು ದೈವ ಗಟ್ಟ ಮಲ್ಪ ಪತ್ತಪ್ಪೆ ಜೋಕುಲ ಅಂದಲ್ಲ, ಒಂಜಪ್ಪೆ ಜೋಕುಲ ಯಾಕಂದ್ರೆ ಈ ಲಂಚನ ಊರದ ಪತ್ತಪ್ಪೆ ಜೋಕುಲ, ಒಂಜಪ್ಪೆ ಜೋಕುಲ ಇನಿ ಎಂಚ ಕೂಡು ಬಿರಿ ಅಂತಾರ. ನನ್ನ ಸತ ಸಾವಿರ ಕಾಲ ಮುಟಲ ಒಂದುವೇ ಪ್ರಕಾರ ಈ ದೇವಿನಗರ ಮಣ್ಣಡೆ ಇಂಚನೆ ಕೂಡು ಬಿರಿಪ ಒಂದು ನನ್ನ ದುಂಬುಗುಲ ಮಾತೆ.